ಹಲೋ ಫ್ರೆಂಡ್ಸ್, ಮೊದಲ ನಮಸ್ಕಾರ. ಇದೊಂದು ಹೊಸ ಒಂಜಿ ಸಬ್ಜೆಕ್ಟ್ ಮುಖಾಂತರ ಇದು ಬರ್ತದೆ. ಪಂಡದ ಏನ ಕೆಲವು ಫ್ರೆಂಡ್ಸ್ ನಾಗಲಿ ಬರೋ ಸಾಫ್ಟ್ವೇರ್ ಇಂಜಿನಿಯರ್ ನಾಗಲಿ ಬುಕ್ ಮಲ್ಲ ಮಲ್ಲ ಪೋಸ್ಟ್ ನಾಗಲಿ ಅಂಚನೆ ಒಂಜಿ ಸಾಫ್ಟ್ವೇರ್ ಕಂಪನಿಗೆ ಏನಿದೆ ಹೋಗುದಿಲ್ಲ ದಯಪಂಡ ಅಲ್ಪ ಅವರೊಂಜಿ ವರ್ಕ್ ಎಂಗಳು ಮಂತೊಂದುಲ್ಲ ಇಂಟ್ಲ ಟೀಮ್ ಮಂತೊಂದುಂಡು. ಸೊ ಆ ಒಂಜಿ ವರ್ಕ್ದ ಸೈಟ್ ಇಡೆ ಹೆಚ್ಚಿನ ಪುರ ಸಿಸ್ಟಮೆಟಿಕ್ ಅದು ಉಂಟು. ಪಂಡ ಸಾಫ್ಟ್ವೇರ್ ಕಂಪನಿದುಲ್ಲ ಹೆಚ್ಚಿನ ಪುರ ಸಿಸ್ಟಮ್ ಉಂಟು. ಸಾಫ್ಟ್ವೇರ್ ಇಂಜಿನಿಯರ್ ನಕ್ಸೆಟ್ ಕಂಪನಿ ಇಂಚಿನ ಪುರ ಪ್ರೊವೈಡ್ ಮಂತದುಂಡು. ಓ ಪುರ ಸಿಸ್ಟಮೆಟಿಕ್ ಅದು ಉಪ್ಪುಣ ತನ್ಪುನ ರೀತಿಯಲ್ಲಿ ನಿಗ್ಲಿ ತೋಯ್ಪಂದುಂಡೆ. ಸೊ ನಿಗ್ಲು ವಿಡಿಯೋ ತೋದು ವಿಡಿಯೋ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಈ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ಲೆ ದಯಪಂಡ ನಿಗ್ಲ ಸಪೋರ್ಟು ಭಯಂಕರ ಮುಖ್ಯ ಆಗೋದು. ಸೊ ನಿಗ್ಲ ಸಪೋರ್ಟ್ ಕೇಳೊಂದು ಅಂಚನೆ ನಮ್ಮ ವಿಡಿಯೋ ತೂದು ನಿಗ್ಲ ಅಭಿಪ್ರಾಯನ ಪಲ್ಲೆ ಸ್ಟಾರ್ಟಿಂಗ್ ತೂಳೆ ಮಲ್ಲ ಮಲ್ಲ ಬಿಲ್ಡರ್ನಾಗ್ಲಿ ಈ ಒಂಜಿ ರೀತಿಯ ಬಿಲ್ಡಿಂಗ್ ಕಟ್ಟದ ಕೊರ್ಪೇರು. ದೆಟ್ ಕೆಲವೊಂಜಿ ಕಂಪೆನಿಗಳು ಒಂಜೊಂಜಿ ಫ್ಲೋರ್ ದೆತ್ತೊಂಡು ಇಜ್ಜಿಂದಾಂಡ ಕೆಲವು ಕಂಪನಿ ಪೂರ ಬಿಲ್ಡಿಂಗ್ನೇ ಒಂಜಿ ಸಾಫ್ಟ್ವೇರ್ ಕಂಪನಿ ದೆತ್ತೊಂಡು. ನನೈತೆ ನೆನಪು ಇದೇ ವರ್ಕ್ ಪೂರ ಕಂಪ್ಲೀಟ್ ಆಯ್ಕ ಈ ಒಂಜಿ ರೀತಿಯ ಲುಕ್ಕು ಬರ್ಪುಂಡು. ತುಲೆಂದು ತಪ್ಪು ಇದೇ ಔಟ್ಲುಕ್ಕು ಇತ್ತು ಸೋ ಕೂಡ ಮಂತ್ ಕೊರ್ಪೇರು ಒಂದು ಬಿಲ್ಡರ್ನಾಗ್ಲಿ ಮಂತ್ ಕೊರ್ಪುಣ ಇದೇ ಲುಕ್ಕು ಈ ಒಂಜಿ ರೀತಿಯಲ್ಲಿ ನಮಕು ತೋಜಿ. ನೆಕ್ಸ್ಟ್ ನಮ್ಮ ತೀರು ಒಪ್ಪುನ ಉಳೈಡ್ ಎಂಚು ಉಪ್ಪು ಪಂಡದು ನಮ್ಮ ಏನು ಉಳೈ ಕಂಪನಿ ಉಳೈ ಪೋಂದುಲ್ಲೆ ಫಸ್ಟ್ ಫ್ಲೋರ್ಗೆ ಪೋಂದುಲ್ಲೆ ತುಳೆತ ಏನು ಫಸ್ಟ್ ಫ್ಲೋರ್ಗೆ ಬತ್ತೆ ತುಲೆ ಫಸ್ಟ್ ಫ್ಲೋರ್ಗೆ ಬಂದಾಗ ಕಂಪನಿದ ಉಳೈಡ್ ಈ ಒಂಜಿ ರೀತಿಯಲ್ಲಿ ಉಪ್ಪುಂಡು. ತುಲೆ ಪಂಡ ಅಂದು ಪೂರ ಇಂಟೀರಿಯರ್ ವರ್ಕ್ ಪೂರ ಆತು ಸೋಕಡೆ ಬಂತಿರು ಕಾರ್ಪೆಟ್ ಆಡು ಲೈಟಿಂಗ್ಸ್ ಆಡು ಪೈಂಟಿಂಗ್ ಪ್ರತಿ ಒಂಜಿಲ ಆತು ನೀಟಾದ ಕ್ಲೀನ್ ಆದ ಉಪ್ಪುಂಡು. ಪೂರ ಸಾಫ್ಟ್ವೇರ್ ಇಂಜಿನಿಯರ್ಸ್ನಾಗಲಿ ಕುಲ್ಲದ ವರ್ಕ್ ಅನ್ಪಣಂಚಿನ ಏರಿಯಾ ಅಂದು ದೆಟ್ ಅಗ್ಲೆಗೆ ಒಂಜಿ ಕಂಪ್ಯೂಟರ್ ಬೊಕ್ಕೊಂಜಿ ಟೇಬಲ್ ಬೊಕ್ಕೊಂಜಿ ಚೇರ್ ಇಂದು ಪೂರ ಕೊರ್ಪುಂಡು ಕಂಪನಿ ಕೊರ್ಪುಂಡು. ಸೊ ಅಗ್ಲೆಗೆ ಸಂಬಂಧಪಟ್ಟ ಬೇಲೆನ ಅಗ್ಲೆ ಸೋಕಡೆ ಮನ್ಪೊಡು. ಈ ಸಾಫ್ಟ್ವೇರ್ ಕಂಪನಿಲ ಕೆಲವು ಟೀಮ್ಸ್ಗಳು ಪೋ ಪಂಡ ಈ ಪ್ರಾಜೆಕ್ಟ್ ಗೊಂಜಿ ಟೀಮು ಬೊಕ್ಕೊಂಜಿ ಅಕೌಂಟ್ ಗೊಂಜಿ ಟೀಮು HR ಗೊಂಜಿ ಟೀಮು ಇಂಚಿನ ಪೂರ ಕೆಲವು ಬೇತೆ ಬೇತೆ ಟೀಮ್ಸ್ ಉಪ್ಪು ಅಗ್ಲೆಗೆ ಪ್ರತ್ಯೇಕವಾಯಿನ ಜಾಗಗಳು ಉಪ್ಪುಂಡು ವರ್ಕ್ ಮನ್ಪೇರ. ಕೆಲಸ ಮಂತದ ಬೊಡಿನಾಗ ನಮಕು ಚಾಯನ ಕಾಫಿ ಅದನ್ನೆಲ್ಲ ಹೊರಡಾಕೊಂಡು ಐಕ್ ಬಡದು ಪ್ರತ್ಯೇಕವಾಯಿನ ಒಂಜಿ ಕ್ಯಾಂಟೀನ್ ಅದನ್ನ ಪ್ಯಾಂಟ್ರಿದ ವ್ಯವಸ್ಥೆಲ ಉಪ್ಪುಂಡು. ಅವಳೆ ಕಂಪನಿ ವರ್ಕ್ ಮನ್ಪುನಾಗ್ಲಿಗೆ ಪ್ರತಿವರೆಗ್ಲ ಟೀ ಕಾಫಿ ಫ್ರೀ ಅದು ತಿಕ್ಕೊಂಡು ಐಕೊಂಜಿ ಪ್ರತ್ಯೇಕವಾಯಿನ ಒಂಜಿ ಬ್ರೇಕ್ಔಟ್ ಏರಿಯಾ ಉಂಡು. ದೆಕ್ಕಂಕ್ಲ ಬ್ರೇಕ್ಔಟ್ ಏರಿಯಾ ಅತ್ತಂಡ ಕ್ಯಾಂಟೀನ್ ಪ್ಯಾಂಟ್ರಿ ಇಂಚ ಪೂರ ಪನ್ಪ ಮೂಲಕುಲು ಒಂದು ಚಾಯ ಕಾಫಿ ಪರೋಳಿ ಬಾರಿ ಒಂಜಿ ಸೋಕಡೆ ಸೆಟ್ ಮಂತೀತೀರಿ. ಒಂದು ಬೋರ್ಡ್ ರೂಮು ಓ ರೀತಿ ಉಂಡು ತುಲೆಗೆ ತುಲೆ ಬಿಗ್ ಟಿವಿ ವಿಶಾಲವಾದ ಒಂದು ಟೇಬಲ್ ತುಳೆ ಕುಲ್ಲಿಯರ ಚೇರ್ ತುಳೆ ಈ ರೂಮು ಬೋರ್ಡ್ ರೂಮ್ ಮನ್ಪ ದೆಟ್ ಮೀಟಿಂಗ್ ಬುಕ್ಕ ಕೆಲವು ಮೈನ್ ದ ಡಿಸ್ಕಷನ್ ಕೂಡ ಮನ್ಪೊಡುತ್ತಿಂದ ಈ ಒಂಜಿ ರೂಮ್ ಯೂಸ್ ಮಂತದ್ದು ಮನ್ಪಬೇರು. ಕಂಪನಿದ ಮೈನ್ ಉದ್ದೇಶದ ಆಯ್ತ ಪಂಡ ಎಂಪ್ಲಾಯ್ನಾಗಲಿ ವರ್ಕರ್ನಾಗಲಿ ಕೆಲಸದಾಗ್ಲಿಗೆ ಒಂಜಿ ವರ್ಕ್ ಮನ್ಪೇರ ಎಡ್ಡೆ ಮೂಡ್ ಬರೋಡು ಮನ್ಪನ ಒಂಜಿ ಉದ್ದೇಶ ರೀತಿಡ್ ಆಗಲಿ ಈ ಒಂಜಿ ಸಿಸ್ಟಮೆಟಿಕ್ ಆದ ಮನ್ಪೇರ ಏತು ಖರ್ಚಲ್ಲ ಮಲ್ಲೇಜಿಂದ ಮನ್ಪನ ರೀತಿಡ್ ಎಂಪ್ಲಾಯ್ಗೋಸ್ಕರ ಮನ್ಪೊಂದು ಉಪ್ಪುನೆ ಇಂಚಿನ ಪುರ ವ್ಯವಸ್ಥೆ ಉಪ್ಪುನಾಗ ವರ್ಕರ್ನಾಗ್ಲಿ ಪುಣ್ಯ ಎಡ್ಡೆ ರೀತಿ ಕೆಲಸ ಎಲ್ಲ ಮನ್ಪೇರು ಬೊಕ್ಕಾಗ್ಲಿಗೆ ತಿಕ್ಕುನ ಪೇಮೆಂಟ್ ಲಾಂಚನೆ ಜಾಸ್ತಿ ತಿಕ್ಕುಂಡ್ಲ ಬೊಕ್ಕ ಒಂಜಿ ಸಾಫ್ಟ್ವೇರ್ ಕಂಪನಿ ಇದರ ಇಂಜಿನಿಯರ್ ಪಂಡ ಅಗ್ಲೆಗ್ ಲಕ್ಷಗಟ್ಟಲೆ ಪೇಮೆಂಟ್ ತೆಪ್ಪುನ ಜನ ಕೆಪಾಸಿಟಿಲ ಉಪ್ಪುಂಡು. ಈಗಿರುತ್ತೆ ಫ್ರೆಂಡ್ಸ್ ಕಂಪನಿದಲ್ಲ ಹೆಂಚಿನ ಪುರ ವ್ಯವಸ್ಥೆಗಳು ಉಂಡು ಬೊಕ್ಕ ಕಂಪನಿ ಎಂಪ್ಲಾಯ್ನಾಗಲಿ ಹೆಂಚಿನ ಪುರ ವ್ಯವಸ್ಥೆಗಳು ಮಂತ್ ಕೊರ್ಪುಂಡು ಅಗ್ಲೆ ಪಣಿಯರ ಪೂಪುಂಡ ಪೂರಲ ಎಡ್ಡೆ ರೀತಿಯ ವ್ಯವಸ್ಥೆಗಳು ಉಂಡು ಆಗಲಿ ವರ್ಕ್ ಮಾಡ್ಲಿದಲ್ಲ ಮಂಡೆಚ್ಚದಲ್ಲ. ಸೊ ಈ ವಿಡಿಯೋನ ಏರ್ಪುರ ಸ್ಟೂಡೆಂಟ್ನಾಗ್ಲ ತೂಪೇರ ಅಗ್ಲೆಗಿನ್ನ ಕಡೆದೊಂಜಿ ಎಲ್ಲಿ ಕಿವಿ ಮಾತು
ಎಡ್ಡೆ ರೀತಿ ಕಲ್ಪಡೆ ಇಂಚಿನಂಜಿ ಕಂಪೆಂಡ್ ವರ್ಕ್ ಮನ್ಪಡೆ ನಿಕ್ಲಿನ ಫ್ಯಾಮಿಲಿನ ಎಡ್ಡೆ ರೀತಿಡ್ ತೂಳಿ. ವಿಡಿಯೋನ ತೂದು ಮನಿಪಂದಕ್ಕೆ ನೋಡ್ತಿ ಒಂಜಿ ಲೈಕ್ ಕೋರ್ಲೆ ಬೊಕ್ಕ ನಿಕ್ಲಿನ ಅಭಿಪ್ರಾಯನೂ ಪನ್ಲೆ ತಪ್ಪು ಸರಿ ಇತ್ತಂಡ ಕರೆಕ್ಟ್ ಮಂತ್ ಪಣ್ಕ ಇಂಕ ಗೊತ್ತಿನ ಅನುಭವನೇನು ಪಂಡೇನು ಆಯ್ನತ್ತು ಈ ವಿಡಿಯೋನು ನಿಕ್ಲಿನ ಫ್ಯಾಮಿಲಿ ಮೆಂಬರ್ಸ್ನಾಗಲಿ ಪೂರ ಶೇರ್ ಮನ್ಪಲೆ ಅಂಚನೆ ತೆರಪರ್ದಾನಿ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಬರ್ಕೊಂದು ಪೂವ. ಸೊ ನಿಗ್ಲೆ ಮಾತ್ರಗಳ ಥ್ಯಾಂಕ್ ಯು. ಬಾಯ್ ಬಾಯ್.